ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಎಟ್ಟಿದ ಕಜಿಪ್ಪುನು ಮಂತುದು ತೋಜ್ಪ ಒಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕನ್ನಿ ಬಲಿ. ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ ಉದ್ದ ಮುಂಚಿ 15 ಮಾರ್ದು ಇರುವ ಕೊತ್ತಂಬರಿ 2 ಟೇಬಲ್ ಸ್ಪೂನ್ ದಾತು, ಮೆತ್ತೆ 1/4 ಟೀ ಸ್ಪೂನ್ ದಾತು, ಜೀರಿಗೆ 1/2 ಟೀ ಸ್ಪೂನ್ ದಾತು ನೇನು ಮಾತ ಒಂತೆ ಪೊರ್ತು ಪೊದುಪೋಡು. ಇತ್ತೆ ಗ್ಯಾಸನ್ನು ಆಫ್ ಮಂತದು ಒತ್ತು ದಿನ ಸಾಮಾನು ಚೌಲಿ ಐನ ಬಕ್ಕ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಬೊಳ್ಳುಳ್ಳಿ 4 ಎಸಳು ದೆತೊಂದೆ, ಅಂಚನೆ ಒಂತೆ ಪುಳಿ, ಮಂಜಲ್ದ ಪೊಡಿ 1/2 ಟೀ ಸ್ಪೂನ್ ದಾತು ನೇನು ಸಣ್ಣ ಕಡೆಯವನೋಡು. 1 ಟೇಬಲ್ ಸ್ಪೂನ್ ದಾತು ಎಣ್ಣೆನು ಪಾಡೊಂದುಲ್ಲೆ, 1 ನೀರುಳ್ಳಿನು ಪಾಡೊಂದೆ. ನೀರುಳ್ಳಿನು ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. ನೀರುಳ್ಳಿದ ಕಲರ್ ಚೇಂಜ್ ಆಯ್ನೆಟ್ ಅವೇನು ಫ್ರೈ ಮಂತೊಂಡಾಂಡು. 1 ಎಲ್ಯ ತುಂಡು ಶುಂಠಿನು ಪಾಡೊಂದುಲ್ಲೆ, ಚಕ್ಕೆ ಎಲ್ಯ ತುಂಡು, ಏಲಕ್ಕಿ 1 ಈತೆನು ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಪೊತ್ತುಂಡಾಂಡು. ಎಡ್ಡೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ 1/2 ಟೀ ಸ್ಪೂನ್ ದಾತು, ಎಡ್ಡೆ ಮುಂಚಿಲ್ನ ಬೋಡಿತ್ತುಂಡ ಪಾಡೊನೊಲಿ. ಒತ್ತು ದಿನ ಸಾಮಾನು ಚೌಲಿ ಐನ ಬಕ್ಕ ಅವೇನು ಮಿಕ್ಸಿ ಜಾರ್ಗ್ ಪಾರ್ದು ಸಣ್ಣ ಕಡೆಯವನೋಡು. ಇತ್ತೆ ಕಡೆದಾತುಂಡು ಪ್ಯಾನ್ಗ್ ತುಪ್ಪನು ಪಾಡೊಂದುಲ್ಲೆ, ಎಟ್ಟಿನ ಕಾಯರೆ ಪಾಡೊಂದುಲ್ಲೆ. ಯಾನ್ ಮೂಲು ಎಟ್ಟಿನ ಕಾಯ್ತದು ಕಜಿಪುನು ಮಂತು ತೋಜ್ಪ ಒಂದುಲ್ಲೆ ನೇನು ಒಂತೆ ಪೊರ್ತು ಇಂಚನೆ ಕಾಯರೆ ಬುಡ್ನಾಂಡು. ಇತ್ತೆ ಒಂಜಿ ಸೈಡ್ ಎಟ್ಟಿ ಕಾಯ್ದುಂಡು ಅವೇನು ಪಿರೊಂಜಿ ಸೈಡ್ಗ್ ತಿರ್ಗದು ಪಾಡೊಂದುಲ್ಲೆ. ಎಟ್ಟಿ 2 ಸೈಡ್ಲ ಕಾಯಿನ ಬಕ್ಕ ಗ್ಯಾಸನ್ನು ಆಫ್ ಮಂತುಂಡಾಂಡು. ಮಣ್ಣದ ಬಿಸಲದೆ ತೊಂದೆ 1 ಟೇಬಲ್ ಸ್ಪೂನ್ ದಾತು ತುಪ್ಪನು ಪಾಡೊಂದೆ, 1 ನೀರುಳ್ಳಿನು ಪಾಡೊಂದು ಪೊತ್ತುಂಡಾಂಡು. ನೀರುಳ್ಳಿ ಒಂತೆ ಬಾಡೊಂದು ಬನ್ನಾಗ 1 ಟೊಮೆಟೊನು ಪಾಡೊಂಡಾಂಡು. ಟೊಮೆಟೊನು ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಯಾನು ಪೊತ್ತೊಂದುಲ್ಲೆ. 1 ಕಾಯಿ ಮುಂಚಿನು ಪಾಡೊಂದೆ, ಒಂತೆ ನೆಸಲ್ ತಪ್ಪು. ಈತೆನು ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತು ಫ್ರೈ ಮಂತೊಂಡಾಂಡು. ನನಂದೇಕ್ ನಮ್ಮ ಕಡೆದೀತಿನ ಅರೆಪುನು ಪಾಡೊನೋಡು. ಮುಂಚಿ ಕೊತ್ತಂಬರಿ ಮತ ಪಾಡ್ದು ಕಡೆದಿತ್ತತೆ ಆ ಅರೆಪುನು ಪಾಡೊಂದುಲ್ಲೆ. ಅರೆಪುನು ಪಾಡೊನ್ನ ಬಕ್ಕ ತುಪ್ಪಡು ಒಂತೆ ಪೊರ್ತು ಫ್ರೈ ಮಂತೊನೋಡು. 2-3 ನಿಮಿಷದ ಪೊರ್ತು ಯಾನ್ ಮೂಲು ತುಪ್ಪಡು ಫ್ರೈ ಮಂತೊಂದೆ. ಇತ್ತ ಉಪ್ಪು ಪಾಡೊಂದುಲ್ಲೆ, ಯಾನ್ ಮೂಲು ಕಲ್ಲುಪ್ಪುನು ಪಾಡೊಂದೆ. ಉಪ್ಪು ನಿಕ್ಲೆಗ್ ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಒಂತೆ ನೀರುನು ಪಾಡೊಂದೆ, ನೀರು ಜಾಸ್ತಿ ಪಾಡೊನ್ನ ಬೊರ್ಚಿ. ಇತ್ತ ಕಡೆದೀತಿನ ಪಿರೊಂಜಿ ಮಸಾಲೆನು ಪಾಡೊಂದುಲ್ಲೆ. ನೀರುಳ್ಳಿ ಅವೇನು ಮಾತ ಪಾರ್ದು ಕಡೆಯೊಂದೆತ್ತಿ ಆ ಮಸಾಲೆನು ಪಾಡೊಂದೆ. ಮಸಾಲೆನು ಪಾಡೊನ್ನ ಬಕ್ಕ ಒಂತೆ ಪೊರ್ತವೇನು ಬೆಚ್ಚ ಮಂತೊಂಡಾಂಡು. ಮಸಾಲೆದ ಪಜ್ಜಿ ವಾಸನೆ ಪೋಯಿನ ಬಕ್ಕ ಫ್ರೈ ಮಂತ್ ದೀತಿನ ಎಟ್ಟಿನ ಪಾಡೊಂದೆ. ಎಟ್ಟಿನ ಪಾಡೊನ್ನಾಗ ಐತೊಟ್ಟಿಗೆ ಇತ್ತಿನ ತುಪ್ಪಲ್ನ ಪಾಡೊಂಡಾಂಡು. ಎಟ್ಟಿನ ಮಸಾಲೆದೊಟ್ಟಿಗೆ ಸರಿಟ್ ಮಿಕ್ಸ್ ಮಂತದು ಲಿಡ್ ಮುಚ್ಚಿದು ಒಂತೆ ಪೊರ್ತು ಬೇಯರೆ ಬುಡೊನೋಡು. ಗ್ಯಾಸನ್ನು ಲೋ ಫ್ಲೇಮ್ ಉಡ್ದೀದು ಬೇಯ್ಪ ಉಂಡಾಂಡು. ಒಂತೆ ಪೊರ್ತುರ್ದು ಬಕ್ಕ ಯಾನ್ ಮೂಲು ತೋಜ್ಪ ಒಂದುಲ್ಲೆ ತುಪ್ಪ ಮಾತ ಬುರ್ತುಂಡು. ಇತ್ತ ಕಜಿಪ್ಪು ರೆಡಿ ಆತುಂಡು. ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.